ಇಯೇ ಬಾತೆ ಮಾತಿರಿಗಳು ಬಂದ್ರೆ ಅದು ಅಮ್ಮಾಯಿ ಅಪ್ಪಗ ಮಲ್ಲ ಮಲ್ಲ ಕಿರೀಟ ಕಟ್ಟನಗಲೇ ಮಾತ್ರ ನನಗೆ ಪಾಂಚಾಲ ದೇಶಕ್ಕೆ ಯಾರೆಂದು ಬಲ್ಲಿರಿ ಮುಲಿ ಓ ಹಾ ಆರ್ನ ಏಕ ಮಾತ್ರ ಬೇಲೆದೆಯೇ ಯಾರು ಬೇಲೆಗೆ ಜನ ಸುಮಾರು ಉಂಟಿವಿ ಆಂಡ ಮೂಲು ಕಾಪುನ ಯಾನುರಿ ಅವು ಬಂಡ ಚೂರು ಪಂತೆ ಅವು ಬಾಕಿಲ್ದು ಒಂಜಿ ಇಯೇ ಉಂಟೋಡು ಅವು ಬಂಡ ಕೆಲವು ವಿಷಯ ಒಂಚೂರು ಚೊರೆ ಮಲ್ತೊಂದಿಪ್ಪ ಬೇಲಿದಲ್ಪ ಅಂದ ಅಂದ ಬೊಕ್ಕ ಈ ಕೆಲವು ದಿಕ್ಕುಡುಂಡತಿ ಕೆಲವು ಊರದು ತೂಲೆ ಮೊಂಡೇರು ದಣಿಕಲ್ ನಗದ ಪಾತ್ರ ಬಾರಿ ಸುಲಭ ಬೇಲೆದಾಡನೆ ಬಂಗಾಪುಡು ಹಾ ಆನೆ ಒಂದು ಸರಿಯಾಯಿ ದಣಿಕದ ದಾಲ ಬಂಗೈತೆ ಅಕ್ಕಳು ಕೊರ್ಪೇರು ಅಕ್ಕಳು ಉಳಾಯಲೆಪ್ಪೇರು ಕುಳ್ಳಾವೇರು ಮಾತ ಬೋಡ್ತಿನಾತ ಆತಿಥ್ಯ ಮಾತ ಉಪ್ಪುಡಪ್ಪ ಈ ಬೇಲೆದಲ್ಲ ಕೆಲವು ದಿಕ್ಕದಾದಿ ಗೌರ ಸಂಘ ಅಂದ ಅಚ್ಚೆ ಅನಂಚತ್ ಜನಡ ದಣಿಕಲ್ ಬಂತೇರು ಏಪಲ ವ್ಯಾಪ್ತಿ ಪ್ರದೇಶದ ಪಿದೈ ಬರಬಲ್ಲಿ ನಿನ್ನ ಬೇಲೆ ತುಂದಾತೇನು ಪೊರ್ಲುಡು ಮಲ್ತು ಎಂಕು ಬೇಲೆಂಡತಿ ಬೇಲೆಂಡು ಬೇಲೆ ಮಂಡ ಇಂಚಂದು ಕೆಂಡ ಮೂಲು ಕಾಲಿ ಬರ್ಪುಣು ಎಂಟು ಬಾಕಿಲ್ ಒಂದು ಆನೆ ಬಾಕಿಲ್ ದೆಪ್ಪುಣು ಕುಳೋಣ್ಣು ಒಂದು ಅಂಚಿ ಇಂಚಿ ರಡ್ಡು ಸರ್ತಿ ಬೋಪುಣು ಏರ್ಲ ಬತ್ತೆರ್ದಾಕ್ಲೆ ವಿಚಾರಣೆ ಮಲ್ಪುಣು ಐದು ಬೊಕ್ಕ ದನಿಕ್ಲೆಗ್ ಅವೇನು ಮುಟ್ಟವನು ದನಿಕ್ಲು ಪಂಡೆರ್ನ ಉಳಾಯಿ ಬಿಡ್ಪುಣು ದನಿಕ್ಲು ಬಡ್ಚಿ ಕಡಪುಡು ಮಾರೇವಂಡೆರ್ನ ದನಿಕ್ಲು ಇದ್ದೇರು ಹಾ ಅಂದ್ರೆ ದನಿಕ್ಲು ಕಡಪುಡ್ರ ಬಂತಿರ್ದ ಅಗದ ಬಂಡ್ರ ಅಂತ ಬುಕ್ಕ ಈ ಬರ್ಪುಣಗಳು ಅಂಚೆನಿ ಅವು ಒಂದು 25 ದೂರ ದುಮ್ಮಣ ಮತ್ತೊಂದು ಬರ್ಪೇರು ಐದು ದನಿಕ್ಲು ಬಂತೇರು ಮಾತೇರನ್ನ ಉಳಾಯಿ ಬಿಟ್ರಲ್ಲಿ ಒಂಜೆ ಸಮಾನ ತಡಿತನಗಳೇನು ಮಾತ್ರ ಗುಂಡೆ ಅವು ಅಂದ್ರೆ ನಮ್ಮ ಕುಳೊಂದನಿ ಎಡ್ಡೆ ಮಾಡಪ್ಪ ದೇವರಿಗೆ ಎಡ್ಡೆ ಮಲ್ಪೆರ ಮನಸ್ಸಿತ್ತು ಎಡ್ಡೆ ಮಲ್ಪ ಸಬಾಸ್ ದೇವರಿಗೆ ಎಡ್ಡೆ ಮಲ್ಪೆರ ಮನಸ್ಸಿತ್ತನ ಎಡ್ಡೆ ಆವಾಡು ಆ ದೇವರಿಗಳ ಮನಸ್ಸು ಬಿಡು ದಾಮಂಡ ಯಾನೆ ಎಡ್ಡೆ ಅಲ್ಲ ಅಂದ ಬಣ್ಣಲಿ ನಿನ್ನ ಜೀವನಡು ಎಡ್ಡೆ ಆಪನ ಯೋಗನೇ ಇಚ್ಚಿಂದ ಅಂಡ ಏನ ಆಶೀರ್ವಾದ ಕೊರ್ನ ಹಾಳ ಪೂಜ ಓ ಇರ್ನಲ್ಲ ಪೆದಂ ಬತಿ ಪೆದಂ ಮುಂದ ಹತ್ತು ವಿಷಯ ಬಂದ ಏರಿ ಕಾಲಾದಿದವ ಮರಕ್ಕೆದವ ಯಾಕಂದ್ರೆ ನಮ್ಮಳು ಬಲಿವತ್ತಿನ ಪಿಂಚಿನಂದಲ್ಲ ಅಂದಾಜಾಪುಜಿ ಅತಿ ಏಕ ಏಕಿ ಬುಗ್ಯ ಯಾನು ಉಂತಲೇ ಬಣ್ಣದ ಆಶೀರ್ವಾದ ಆತ ಅತಿ ಸೊಲ್ಮೆ ಮಲ್ತನೆಗ ಆಶೀರ್ವಾದ ಕೊರಡ ಅಂಚ ಅಂಚ ಯಾನ ಕೈ ಮುಗಿನ ಉಂತಲೇ ಬಣ್ಣದ ವಿಚಾರಣೆ ಮಲ್ತರಿತ್ತೇನೆ ಉಂತಾಯಿ ಇಂಚ ಮಲ್ತದ ಉಂತಾವಣೆನ್ ಕಾಲಿ ಐನುದು ಕೊರಪು ಅನ್ನೆತ್ತೆಂಟ ಉಂತಾಯಿ ಹಾ ಪಂಡ ಮೂಲ ಬೇಲೆ ಉಂಟು ಈ ಉಂತಾ ಓಡ್ನಲ್ಲೊಂದು ಅಧಿಕಾರ ಹೊಡ್ಚ ಬಾಬಾ ಅವು ಕೇಳಿ ಇತ್ತೆ ಅಧಿಕಾರ ಇಜ್ಜನ್ನೇ ಉಂತಾಣ್ಣ ಪೆಟ್ಟೆ ಬಂತ ಬೊಕ ಎಂಕ ಅಧಿಕಾರ ಇತ್ತದೆ ಉಂತಾಯಿ ಮೂಲೆಂಚಿನ ಅಧಿಕಾರ ನಿಕ್ ಬಾಕಲ್ ಈರು ಪಾಂಚಾಲಗ ಬುಗ್ಗೊಂದು ಲರಂದ ಅಂದು ಮಹಾದ್ವಾರದ ಉಳ 51 ಮೂಲ ದ್ವಾರಗು ಏರು ದ್ವಾರಗು ಕೆಣ್ಣೆ ಏರು ಯಾನೆ ಓ ಮೂಲಪುರ ರೆಡ್ ಕಾರ್ದಾಕ್ಲತ ಆ ತಿಂಕಲವಲೆ ಪೂರ ಬಾಕಲ್ ಪುನೀರ 4 ಎದಂ ಬಾತಿರುವರ ಅತ್ತ ಬಾಕಲ್ ಡಿಪ್ಪುನೆ ಅತ್ತೆ ಬಾಕಲ್ ಡಿಪ್ಪುನ ನಾವು ಉಂಡೆಂಡು ಜಾ ಬೊಕ ಪಾತೆರ್ನ ನರಮಣಿ ಹೊರಟ ಹಾ ಪಾತೆರುನ ಅವು ಕಾಲಿ ಕುರಿಪುನ್
ಯಾನು ಬಜ್ಜಿ ಕಾಪುಣ ಮಂಡ ಉಂಟೋ ಒಂದು ಪೋಲೆ ಬಲೆನ್ ಮಂಡ್ರೆ ಯಾನು ಬತ್ತನ ಯಾನು ವಿಚಾರಣೆ ಮಾಡ್ತದೆ ಏರು ದಾನ್ಯ ದಾದಂದು ಕೇಂದಿದ್ದು ಅವಿನ ದಣಿಕಲ್ ನಡಿ ಮುಟ್ಟವಣಿ ಸಂದೇಶ ಚರೆ ಚರೆ ಮಲ್ಲ ಸಂದೇಶ ಚರ ರೈ ರೈ ಬಾಗಿಲ ಬಟ್ಟ ರೈ ರೈ ದೂತನವ ರೈ ರೈ ಮರ್ಯಾದಿಂದ ಈ ರೈ ಕೊಡ್ದು ದೆತ್ತೊಲ್ಲೆ ಯೋಗ್ಯತೆ ಬಂದ್ಪುಣ ಏರೆಗೆ ಎಂಚ ಇಪ್ಪುಣ ಬಂದ್ರೆ ಸಾಧ್ಯ ಅದ ಇತ್ತ ಇಂಚ ನಿನ್ನ ತೂನಾಗ ಎಂಕ್ಲ ಎಂಚಲ ಬಾತೇರು ಈ ಉಂತುನ ಜಾಗ ಉಂಟು ದಿಪ್ಪನ ಎಂಕ್ಲ ನಮಸ್ಕಾರ ಕೊಡ್ತೇ ಬಾತೇರು ಪಂಡೆ ಜಾಗ ತಪ್ಪದುಂತ ಇಶಾನ್ ಈರೇನು ತೂನಾಗ ಓ ಈರು ಜನಿವಾರ ಮಾಡ್ತಾರೆ ಭಟ್ರೆ ಭಟ್ರ ಬೊಕ ಜನಿವಾರ ಪಾಡ್ನಕ್ಲು ಭಟ್ರ ಅಂದಕ್ಕೆ ಏನೋಡ ಏನಾಗತ್ತೆ ಜನಿವಾರ ಪಾಡ್ನಕ್ಲೇನು ಪೂರ ಭಟ್ರಂದು ತೊನೆ ರಾಪ ಇಂದೆ ಎಂಕಲ್ನೆ ಭಟ್ರನಕ್ಲಿಗೆ ಗೌರವ ಎಂಕಲಿಗೆ ಜಾತಿ ಪ್ರಾಣಿ ರಾವ್ ಬ್ರಾಣ ಜಾತಿ ನಾಡೆ ನಿಖಲವಲಿತ್ತ ರಡ್ಡು ತರ ಉಂಡ ರಡ್ಡು ತರ ಈ ಜಾತಿ ಪ್ರಾಣಿ ಬಂಡೆಂಚಿನ ಬ್ರಾಣ ಜಾತಿ ಬಂಡೆ ಜಾತಿ ಪ್ರಾಣಿ ಬಂಡೆ ಅಕ್ಲಿಗೆ ಬ್ರಾಣ್ಯರಿಗೆ ಬೋಡೈನ ಆಚಾರ ವಿಚಾರ ಮಾತ ಗೊತ್ತಿತ್ತು ನಕ್ಲು ತೆರಿನಕ್ಲು ಶಾಸ್ತ್ರ ಬೊಕ ಬುಕ್ಕರಿಗೆ ಪನ್ಪುಣಾತ್ ಸಂಧ್ಯಾಕಾಲ ಮಾತ ಬೊಕ ಗಾಯತ್ರಿ ಮಂತ್ರ ಮಾತ ಏನು ಗೊತ್ತು ಜೈತನಕ್ಕೆ ಅಂಡ್ ಅಕ್ಲು ಬ್ರಾಹ್ಮಣರು ಮಂತ್ರ ಗೊತ್ತಿಲ್ಲ ಗಾಯತ್ರಿನ ಗೊತ್ತಿಪ್ಪು ಮಂತ್ರ ದಯವಂಡ ಜಾತಿ ಬ್ರಾಹ್ಮಣರನ್ನು ತೂನಗಡೆ ನಕ್ಕ ಗೌರವ ಬರ್ತು ಅಡಬುರ್ಗ ಕಾರ್ಬತ್ತಗ ಪಂಡ ಅక్కడ ಒಂಜಿ ಮೋನ್ಯದ ತೇಜಸ್ ಒಂಜಿ ಪುರ್ಕಸ್ ಗೋಲು ಕೊಡು ಕಣ್ಣಗ ತೋಜುನ ದೇವರೇ ಏರೆಂದು ಕಂಡ ಬರಣೆ ನಾನೊಂಜಿ ಬ್ರಾಹ್ಮಣ ಜಾತಿ ಅವು ಅಮ್ಮೆ ಭಟ್ರು ಮನ್ಪುಣಿಗೆ ಮಗೆಲ್ಲ ಭಟ್ರು ಇಂಚಿನಾರ ನಮಗೆ ಅನ್ಬಟ್ರು ಬೊಕ್ಕ ದೇವರ ದೇಟು ಅವರಿಗೆ ಆಚಾರ ವಿಚಾರ ದಾಲ ಬೋಡು ನಿಂಚು ಅವ್ರು ಒಟ್ರ ಎಂಕಲ್ ನೊಟ್ಟುಗಳ ಬತ್ತ ಕುಳ್ಳುವೇರು ಎಂಕಲ್ದಲ್ಲ ಮರಳು ಮಾತೇರುವೇರು ಪೊರ್ತು ಅಣಗಿಲ್ಲಡಿ ಪೋಯರ್ನ ಪೋಯರು ಅಂಚಿನ ಕುಳ್ಳೊಳ್ಳಿ ಯಾನು ಜಾತಿ ಪ್ರಾಣ ಕಂಡು ಕುಳ್ಳುವರಂಡು ಇಂಚಿ ಒಣಸ್ಸು ಗಂಜಿ ನಿಖಲ ಒಟ್ಟುಗಳ ಕುಳ್ಳುವೇರು ಕುಳ್ಳುವೇರು ಎಂಕಲ್ ಇಲ್ಲಡೆ ಈ ಪೆದಂಬತ್ತರಲ್ಲೇ ವಿಷಯ ಬಂದೈತೆ ಕೆಲವು ಪ್ರಾಣಿಯರು ನಿಖಲೊಟ್ಟುಗಳ ಕೊಳ್ಳುವೇರು ಅಂಚ ಏನು ಜಾತಿ ಬ್ರಾಹ್ಮಣರಿಗೆ ಭಾರಿ ಮರ್ಯಾದೆ ಗೊತ್ತೆ ಎಂಕ ಭಾರಿ ಗೌರವ ಉಂಟು ಭಾರಿ ಅಭಿಮಾನ ಭಕ್ತಿ ಏನಂತೂನಾಗ ಎಂಚ ತೋಜುನಿ ಈರೆಂತೂನಾಗ ಈರು ಪಾತ್ರೆನ ಪುರತೂನಾಗ ಪೆದಂಬಿ ತೋಜುನಿ ಅವು ಪೆದಂಬತ್ತೆ ಈನ ಕೆಲವು ನರಮನಿ ಪಾತೆರನು ಪೆದಂಬದ ಲೆಕ್ಕ ನರಮನೆಗ ಆಪುಂಡು ಅಣ್ಣ ನಿಷ್ಠೂರ ಸತ್ಯ ಅಂತ ಅನ್ಪುಂಡು ಇತ್ತ ಬರೀ ನೇರ ಪಲ್ಲೆ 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 ನೇರವಾದ ಇವತ್ತು ಪನ್ಪಿ ಇತ್ತೆ ಈಯೆ ಸ್ವಾಮಿ ಎನ್ನ ಮೋನೆ ಎಂಚುಂಡು ನಿಷ್ಠೂರ ಸತ್ಯ ಅದು ಬಂದ್ಬಿಟ್ಟು ನಿನ್ನ ಮೋನೆ ಮಂಗದ ಮೋನೆದಲ್ಲೇ ಕೊಂಡು ಒಂದು ನಿಷ್ಠೂರ ಸತ್ಯ ಪನ್ಪುಣಕ್ಕೆ ನಿಕ್ ನಿಷ್ಠೂರಾಯರ ಬಲ್ಲಿ ನಿಕ್ ಬೇಜರಾಯರ ಬಲ್ಲಿಯಿಂದ ಎಂಚ ಬನೋಡು ನಿನ್ನ ಮೋನೆ ರಾಮದಾಸನಲೆ ಕೊಂಡು ರಾಮದಾಸ ಏರು ಹನುಮಂತೇರು ಮಂಗಿ ಮನಸ್ಸಿಗೆ ನಾಟುನ ಲೆಕ್ಕ ಒಂಬುನ ಲೆಕ್ಕ ಬಂದ್ಬಿಡು ಎನ್ನ ಸ್ವಭಾವ ಅಂಚ ನಿನ್ನ ಮೋನೆ ರಾಮದಾಸ ಲೆಕ್ಕ ನಿನ್ನ ಮೋನೆ ಮಂಗದ ಮೋನೆ ಲೆಕ್ಕೊಂಡು ವಿಷಯ ಬನ್ನಿ ಅಂದ್ ಬನ್ನಿ ಸ್ವಭಾವನು ಬನ್ನಿ ಈ ನಿಷ್ಠುರ ಪಾತಿರ್ನಕ್ಲು ಪೂರ ಹಾಳತ್ತು ನಿಷ್ಠುರ ಪಾತಿರ್ನಕ್ಲೆ ಎಡ್ಡೆಂದು ನಕ್ಲೆ ಮೋನೆಗೆ ತಕ್ಕ ಪಾತಿರ ಬಲ್ಲಿ ಮೋನೆ ತೂದು ಪಾತಿರಡು ಮೋನೆಗೆ ತಕ್ಕ ಪಾತಿರ ಬಲ್ಲಿ ಅಂದಣ್ಣ ಎಂಕ್ಲೆಡ್ ಕೆಲವು ಮೋನೆಗೆ ತಕ್ಕ ಪಾತಿರ್ನಗಳನ್ನೇ ಎಂಕ್ಲ ಮಂಗಿ ಆತೀನಿ ಅಂಚಾದ ಎಂಕ್ಲಿಗೆ ಏರು ಸತ್ಯ ಪಾತಿರ್ಪೇರು ಏರು ಮೋನೆ ತೂದು ಪಾತಿರ್ಪೇರ್ನೆ ಅಂದಾಜ್ ಆಪುಜಿ ಗೊತ್ತಾಂಡ ಅಂಚ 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 ಒಂದು ಉಚ್ಚು ತೂದು ಬೋಡ್ತದ ಆತು ನೆಂಕ್ಲ ಇತ್ತೆ ಬಲ್ಲದು ನಕಲ ಎಂಕ್ಲೆ ಬೋಡಿಗೆ ಆಪು ಅವು ಗರ್ಬೋಡು ಕೊಳ್ಳುದು ಅಂಚ ಅಂಚ ಎಂಕಿರಿ ಇದು ಏನಡ ಬೋಗಾಡ್ ತುಕ್ಕ ಪಾತಿರ್ ನೋಡಿ ಈ ಊರಿಗೆ ಹೊಸತ್ತ ಹೊಸತ್ ಅಂಚ ಈರೇಗ ಮುಲ್ತೇಶ ಗೊತ್ತಿತ್ತು ಮುಲ್ಪದ ಎಂಕ್ಲ ದನಿಕ್ಕಲು ದೇವರ್ಲೆ ಕೊಂದ ನರಮ ಆರು ಏನಡ ಪಂತೇರು ಎಲ್ಲ ಭತ್ತನ ತುಳು ಈರು ಏರು ಒಲ್ಪಡ್ದು ಬತ್ತೀನಿ ದಾಯಗೆ ಬತ್ತೀನಿ ಈರು ಒಂದು ಭಟ್ರು ಬಂಡ ಈರಿಗೆ ಕೊಂಚ ವಿಶೇಷ ಗೌರವ ಉಂಟು ಮುಳು ಅಂಚ ಅದು ಈರಿ ದಾಯಗೆ ಬತ್ತೀನಿ ವಾವೂರು ದಾತ ಮತ್ತೆ ಬತ್ತಾರೆ ಅಂಚ ಒಂದು ಎಡ್ಡೆಡ್ ಒಂಜಿ ಈರ್ನ ಪರಿಚಯ ಬಂತವ್ರ ನೆಟ್ಟೆ
ನೆನಪನು ಕುಡುಪುನ ಪ್ರಾಯಡು ಬಡಪ್ಪತ್ತು ಬರ್ತದೆ ಇಜಿನ ಹೆಚ್ಚ ಎತ್ತನು ಕುಡುಪಾಟ ಬಡಪ್ಪತ್ತಿಡ್ದ ಅವರ ಕುಡುಪುನ ಗೊತ್ತುಂಡು ಈತೇ ತಿಕ್ಕು ನಿನ್ನ ಗೊತ್ತುಂಡು ಐಕ ತಕ್ಕ ಕುಡುಪು ಬಾರಿ ಲೆಕ್ಕಾಚಾರ ತಂಜಿನ ರಮ್ಮನಿ ನಿಕ್ಕ ಎನ್ನ ಗುರ್ತ ಈಚೆ ಸತ್ಯಲ್ಲ ಜಾಡಿರಿ ಇಂಚ ಈತ ಗಡ್ಡದ ಪ್ರಾಣ ನಮ್ಮ ತೂತು ಜಾಡಿ ತಪ್ಪತ್ತು ದಯಪಂಡ ನಮ್ಮ ಊರ್ದಕ್ಲ ಹತ್ತು ದಾಂಡ ಅಕ್ಲ ಮಿತ್ತು ಅಕ್ಲ ಪರಿಚಯ ಇಪ್ಪೊಡೊಂದು ದಾಲ ಯಾನು ತಿರ್ಗಾಟದ ನಿನ್ನ ನಿಷ್ಠೆ ನೀ ಮಲ್ತೊಂದಿಲ್ಲ ಬಾಕಳ್ಳುಂತದ್ದು ಬತ್ತನಕ್ಲಿ ಏರು ದಾಯ ಬತ್ತೇರು ಅರಸುಳ್ಳ ಪೋದು ಪನಿಯಾರ ಮಾಹಿತಿ ಕೂಡ ಐನ ಸಂಗ್ರಾಮ ದ್ರುಪದಿ ಉಲ್ಲೇನ ಎಷ್ಟ ದ್ರುಪದಿ ಉಲ್ಲೇನ ಅಂದ ಕುಟುಂಬದ ಎಂಚಿನೆಯೋ ದ್ರುಪದಿ ಉಲ್ಲೇನವಳಾಯಿ ಎಂಕ್ಲಿಗೆ ತನಿಕ್ಕುಳು ಊರ್ತ ಅರಸುಡು ಮರ್ಯಾದೆ ಕೊಡ್ತು ಮರ್ಯಾದೆ ತನೋಡು ಆಯ್ ನಿಕ್ಕ ಮಲ್ಲ ಜನ ದಿಪ್ಪು ಎಂಕ್ ಮಲ್ಲ ಜನ ದಾಯಿ ಆತ ಒಡನಾಟ ಉಂಡೆ ಒಡನಾಟ ಈ ತೂತು ಜಾಲ ಎಂಕ್ಲ ಒಂಜಿ ಪೊರ್ತುಡು ಒಂಜೇ ಗುರುಮಠ ಇತ್ತನಾಕ ಒಟ್ಟಿಗೆ ವಿದ್ಯೆ ಕಲ್ತೊಂದಿತ್ತು ಅಂಚಾದ ಸಲಿಗೆ ಬಾಲ್ಯ ಸ್ನೇಹಿತ ಎಲ್ಲಿಯೇ ಪುಣೆ ನೀವು ಸ್ನೇಹಿತ ಆತ ಎಡ್ಡೆಡಿತ್ತನಾಕ ಈ ಬಾಲ್ಯ ಸ್ನೇಹ ಅಂದ ಪನ್ಪುನವು ಏತ ಪರಬೆರಾಯಿನ ಇಟ್ಟಲ್ಲ ಆ ಬಾಲ್ಯ ಸ್ನೇಹ ಮರತ್ತದು ಪೋಪುಜಿ ನೆತ್ತ ನಡುಟು ಬತ್ತನ ಏತೋ ಮಿತ್ರೇರು ನಮ್ಮನ್ನ ಅಗಲ್ದು ಪೋವೇರು ನಮ್ಮನ್ನು ಬುಡ್ದು ಪೋವೇರು ಆಂಡ ತಯ್ಯರಾನಗಲ ನಂಕ ನೆನಪಾಪ ನಿನ್ನ ಬಾಲ್ಯಡೋರು ಇಂಚಿನ ಮಿತ್ರ ಇತ್ತೆ ಯಾನೇರು ಗೊತ್ತುಂಡ ದ್ರೋಣೆ ದ್ರೋಣ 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 ಆಗ ಪಂಡ ಗುರ್ತತಿಕೋ ನಿಕ್ಕ ತಿಕ್ಕ ಅಂದಾಯ ಪಂಡ ಏನಂತ ತೂತು ಜತ್ತ ಸೂರು ತೂತು ಈ ಏಡ ಪೋದು ಪನ್ ನಿನ್ನ ಬಾಲ್ಯ ಸ್ನೇಹಿತೆ ದ್ರೋಣಿ ಬರ್ತದೆ ನಿನ್ನಡ ದಾದನ ಪಾತ್ಯದೇರ ಉಂಡುಗೆ ಪುರುಸೊತ್ತುಂಡ ಉಲೈಲಿ ತಂದು ಬರೋಲಿಯ ಚೆಂಜಿ ಕೇಂದ್ರದ ಬರುವಾನ ಏನಡ ಕೇಂದ್ರ ಈ ಕೇಂದ್ರದ ಏದಾತೆ ನೀರು ನಿಕ್ಕಲಂದು ಯಾನು ಮಾರ್ಯ ಮಲ್ಲಕಲ ಪುದಾರು ಪನಂದು ಅವಳು ಎನ್ನ ದನಿಕ್ಲೇನು ಏಕವಚನೋಡು ಎಂಚಿನ ಯಬ್ಬೋ ಯಾನು ಎನ್ನಿರಲಿಜ್ಜಿ ಮಾರ್ಯಾರು ದ್ರುಪದಿ ನೀರು ಪುದರಂಡ್ರಲ್ಲಿ ಯಾನು ಈತ ತಾಳ್ಮೇಡು ಕೊಳ್ಳುವುದಿಲ್ಲ ನೀರು ಪ್ರಾಣಿಯನ್ನು ಜನ ಮಲ್ಲ ಅಲ್ಲ ಪುದರ್ ಮಲ್ಲ ಪುದರ್ ಮಲ್ಲ ಐತಿಲ್ಲ ಮಲ್ಲ ಎಂಕ್ಲಿಗೆ ದೇವೇರಾರು ಗೊತ್ತುಂಡ ಇನಿತ್ತ ದಿನ ಹೋಗ್ಬಿಟ್ಟು ಆರಿರ್ದಾರೆ ಅಂದ ಇತ್ತ ಏರ್ಲಲ್ಲಿ ಪೂಜೆರಿ ಎಂಕ್ಲೇನು ಗೊತ್ತುಂಡ ಕೊಡ್ತುಂಡು ಆರನಲ್ಲಿ ಎತ್ತದ ಎಂಕ್ಲೆ ಐಕ್ಯ ಪನ್ಪುನ ಏಪಲ ಆ ವ್ಯಕ್ತಿನ ಮರಪ್ಪೆರ ಬಲ್ಲಿ ಇಪ್ಪುನಗ ಮಾತೆರ್ಲಾ ಕೊರುವೇರು ಇಜ್ಜಂದ ಇಪ್ಪುನಗ ಲೆತ್ತದ ಏರು ಕೊರುವೆ ಆ ನೆನಪು ಬೋಡು ನಿಕ ಆಯುಷ್ಯ ಆರೋಗ್ಯ ದೇವರೆಚ್ಚ ಕೊರಿಯರು ನಡ ಎಡ್ಡ ಕಾಲ ಬದುಕುವೈ ಅತ್ತೆ ಈ ನಿಷ್ಠ ಇತ್ತನ ಎಡ್ಡ ಕಾಲ ಬದುಕು ಉಂಡು ಏನು ಪೋದು ಪಂಡದ ಬರ್ಪನ ಅತ್ತೆ ಎಂಕ ಪನೋಡೈನ ಅಗತ್ಯ ಇಜ್ಜಿ ಅನ್ ಸೀತ ಬೋಂಡಲ ಆಂಡ ಈ ಇಪ್ಪುನಗ ಐಕ್ಯಂದ ಇಪ್ಪುನಗ ಯಾನವೇನು ದಂಟದ ಬಯರ ಬಲ್ಲಿ ಅತ್ತ ಅತ್ತ ನಿನ್ನ ಕೇನೋಡೈನ ಅಗತ್ಯ ಇಜ್ಜಿ ಆಂಡ ನಿನ್ನ ಬೇಲೆಗೆ ಈ ಮಲ್ತಿಜ ಅಂದ ಪನಿಯರ ಬಲ್ಲಿ ಅತ್ತ ಇಂಕ ಸೀದ ಬೋಲಿ మీరెన్న దనిక్లేన ఏకాచాడు బాతేర్నగానే పెదం పాతేర్తున్ యాన్ దాయమని పన్నగులు ಹೋತುಂಡೆ ಈರೊಂಜಿ ಜನಿವಾರ ಮಾಡ್ದ ಎಂಕೆ ನಮ್ಮೇರು ಬಂತೇರಿ ಜನಿವಾರ ಮಂಡ ಒಂಜಿ ಎಡ್ಡೆ ಮರಿ ಇತ್ತಲೆ ಕಮಗ ಬಾರಿ ಜಾಗೃತೆ ಅವಡ ಅಕಲ್ಡ ವ್ಯವಹಾರ ಮಲ್ಪನಗ ಐಕ್ ಮಾತ್ರ ಅಣ್ಣ ಮನಿ ಪಂದೆ ಉಂಟು ಯಾನ್ ದಾಯ ಅಣ್ಣ ಏಕವಚನಡು ಬನ್ನಿ ಓಲಾನ್ಲ ಪೋದು ದ್ರುಪದ ಮಹಾರಾಜರು ಉಲ್ಲೇರು ಅಂದ ಭಟ್ರು ಕೇಂಡೇರು ಈ ಪಂಡಾಂಡ ಏರಿಗೆ ದ್ರೋಣಿ ಅಪ್ಪಗ ನಿನ್ನ ತರದೆಪ್ಪಾಗ ಆ ದ್ರೋಣನ ಬಾಯಿಡು ಎನ್ನನು ದ್ರುಪದ ಮಹಾರಾಜರಿಂದ ಬನ್ಪಾಯನ ಈ ದಯಪಂಡ ಆ ತಿಂಕ್ಲಿ ಸಲಿಗೆ ಉಂಡು ಈ ಅತ್ಯಾಯನ ಸಲಿಗೆ ಇತ್ತಿನವಳು ಏಕವಚನ ಪ್ರಯೋಗನೇ ಪ್ರೀತಿದ ಸಂಕೇತ ಬಾರಿ ಸಲಿಗೆ ಪಗಲ್ ಆಯ್ತೇಡ ರಾತ್ರಿ ಬರೋರ ರಾತ್ರಿ ಆಯ್ತನ ಪಗಿಲ್ಯ ಅಂಚ ಆಗ ಪಾರಾಜಿಲ್ಲ ರಾತ್ರ ಪಗಿಲ್ಯ ఒక ఎంక బరే రాజిల్ల రాత్ర పగిలాయని అని బోనాడి మల్పన బేలిక్ బ్రాయని మల్ సలికే అంచ అవ సలికే సలి
ಆ ಸಲಿಗೆಡು ಬಂದಿನಿ ಯಾನು ಹೋದ ಪಂಡದ ಬರ್ಪಣ ಒಂಜಿ ವಿಷಯ ಯಾನು ಪೋದು ದನಿಕಲ್ಡ ಪಂಡದು ಆರು ಉಳಾಯಿ ಬುಡ್ಲೇಂದು ಪಂಡೆಂದ ಬುಡ್ಪೆ ಎಡ್ದಿಚ್ಚ ದಾಲ್ ಮಲ್ಪರೆ ಆತ್ನೇಟ ಇದು ಬತ್ತಿನಿ ಹೂವಲ್ಪ ಕಟ್ಟೆಡ್ ಕುಳುವಳು ದೇವಂಡ ಇರು ಬ್ರಾಣೆ ಏನ್ ಹೇಳ್ತಾರೆ ಇರೇನು ಬೇತೋಲ್ಲ ಕುಳ್ಳಾರಿಂದ ಸಾಧ್ಯ ಬೊಕ್ಕ ಯಾನು ನೀರು ಕೊರ್ಪುಲ ಗೆಜ್ಜಿ ಕಟ್ಟೆಡ್ ಕುಳುವಳು ಯಾನು ಪೋತಂಜಿ ದನಿಕ್ಲಿಗೆ ವಿಷಯ ತೆರಿಪಾದ ಬರ್ಪೆ ಜನಂಜಿ ಈತೆ ಪುರ್ತು ಕುಲ್ಲುನೆ ಎಂದು ತೀರ್ಮಾನ ಮಲ್ತದೆ ಆಡೆ ಮುಟ್ಟ ಕೊಲ್ಲುವೆ ಐತೆ ರೀತಿ ಬತ್ತಜಿನ ಮಾತ್ರ ಯಾನು ಸೀದ ಬರುವೆ ಪೊರ್ತು ಸರಿಯಾದ ಹೂಳ ಶುರುವ ಪೂಜೆನ ಅನ್ನರೆ ತುಳಿ ಐನಿಂದ ಐನರ ಅದು ಆಜಾಪ್ನಲ್ಲ ಎಂಕುಲ್ನ ಮಲ್ಲಕಲ ಎನ್ನತ್ತವು ತನಿಕ್ಕಲ ವ್ಯವಹಾರ ಆರೆಗ್ ಯಾನು ಈರು ಒರಿಯತ್ತು ಸಾರ ಜನ ಬರ್ಪೇರು ತರೆ ಮಲ್ಲೆ ಗಟ್ಟಿ ಬಿಡಿ ಒಂತ ಕಾಪು ಪಂಡದು ಇಂಥ ಪುದರ ಬರಿಯಲೇ ಬಾರಿ ಕಾರಣ ಉಂಡು ಒಂಜಿ ಪೊರ್ತುಡು ಈ ಕುಟುಂಬಡು ಒಂಜಂ ಮೇರೆಗೆ 5 ಜನ ಪುಟ್ಟೊಂಡರಿಗೆ ಆನು ಜೋಕುಲು ಅಕ್ಕಲಿಗೆ ಪಾಲು ಮಾಡ್ತಿದ್ದು ಕೊರ್ನಗ ಈ ದೇಶನು 5 ಜನ ಆಳ್ಳಿಡ್ದ ಅವರ ಪಾಂಚಾಲ 5 ಜನ ಆಳ್ಳಾಕಲು ಇಂದು ಇದು ಬುಕ್ಕ ಏನೇ ಬರಡಿ ಎಟ್ಟೆ ಉಪ್ಪಾಡಿ ಆ ಪುದರ ಮಾತ್ರ ಶಾಶ್ವತ ಆಡು ಎನ್ನ ಪುಟ್ಟದ ಬಗ್ಗೆ ಆಲೋಚನೆ ಮಾಡ್ತಿರುತ್ತಾಂಡ ಭಾರಿ ವಿಶೇಷ ಉಂಡು ಎನ್ನಮ್ಮೆರೆ ಪ್ರಶನ ಮಹಾರಾಜರು ಅದು ಎಷ್ಟೋ ಸಮಯ ಜೋಕುಲಿದ್ದಂದೆ ಸಂತಾನದ ತುಯ್ಯರ ಒಂದೇ ಸಂತಾಪಡು ಕಾಡಿಗೆ ಪೋಯರಿಗೆ ತಪಸ್ವೀಕಾರ ಮಲ್ಪುರನೇ ಎಡ್ಡೆ ಪಡೆದು ಆ ಪೊರ್ತುಡು ಮೇಲಕ್ಕೆ ಮಲ್ಪುನಚ್ಚಿನ ಮುಂಜೆ ಅಪ್ಸರೆ ಅವ್ರ ಕಣ್ಣಿಗೆ ತೋಜಿನ ತಿಕ್ಕಲು ಅವ್ರನ್ನ ಆಡ್ತಾರ ನಷ್ಟಾಡು ಅಂಚಾದೆ ಅವ್ರನ್ನ ಕಾರದ ಮುದೆಂಡೆ ಒಂದು ಆಡು ಬಾಲೆ ಪುಟ್ಟೊಂದಿಗೆ അതിന് കൊടുത്ത് മറത്ത മുതലിന്റെ തീത് ആറ് തപസ്സിക്ക് പോയി മറത്ത മുതലിന്റെ തിക്കിലെടുത്ത അവരെ എനിക്ക് ദ്രുപദേ നിജവാദവല്ല എന്ന പുതരി യജ്ഞസേനെ അഗ്നിവേശ്യർക്ക് സരിയായി നിൽക്കുന്ന വിദ്യാസംസ്കാരം എനിക്ക് തിക്കുണ്ട് പാഞ്ചാലದ ಅರಸುಯಾನಾಯ ಆಜಿಜನ ಜೋಕುಲು ಎಂಕ್ ಎಲ್ಲೆಲ್ಲಿ ಜೋಕುಲು ಅಂದ ಒಂಜಿ ಮಗೆ ಶಿವಾನುಗ್ರಹಡು ಪುಟ್ಟನಾಯಿ ಎಂಕಲ ಸುರುಕು ಜೋಕುಲಿದ್ದಂದೆ ದೇವರನ್ನು ಪ್ರಾರ್ಥನೆ ಮಾಡ್ತದೆ ಸಂತಾನ ಅವಡೊಂದು ಕೇಂದಾಗ ಆಂಡರಿಗೆ ಸಂತಾನ ಕೊಡ್ತೆ ಅಂದ ಆಪನೆ ಪೊಣ್ಣು ಬಾಲೆ ಅಪ್ಪಗೆ ಅವನು ಕಣನೀರು ಜಪ್ಪನಾದ ದೇವರನ್ನ ಕೇಂಡುಂಡೆ ಎನ್ನ ಉತ್ತರಾಧಿಕಾರಿಯಾದ ಆಣಬಾಲೆ ಬೋಡುದು ಯಾನು ಕೇಂಡ ಇಂಕ ಪೊಣ್ಣ ಅಪ್ಪಲಕ್ಕೆ ಅನುಗ್ರಹ ಮಲ್ತಾರತ್ತ
ಅಪ್ಪಗ ಈಶ್ವರ ದೇವರ ಒಂದು ಪಾತ್ರ ಪಂಡೇರು ಆ ಬಾಲ ಇತ್ತೆ ಪೊಣ್ಣಾಡಲ ಕಾವಾನ ಭಾಗಡು ಆಣಾಪೆ ಅಂಕ ಪೊಣ್ಣು ಬಾಲಿಗೆ ಆಣನ ತುತ್ತ ಇತ್ತ ಪಾಡ್ದು ಯಾನು ಸಾಂಕೊಂದುಲ್ಲ ఆయన ಪುದರ ಶಿಖಂಡಿ ಪಂಡ ಹೌದಾಲ ಅನ್ವರ್ಥ ಪುದರತ್ತು ఆయన ತರಂಟ ಪುಟ್ಟನಗನೆ ಒಂಜಿ ಅಂಡಾಕೃತಿ ಒಂಜಿ ಮುರಡ್ಡ ಅಂತ ಅದು ಶಿಖಂಡಿನ ಪುದರ ಉಳಾಡಿದ ಪೊಣ್ಣೆ ಅನ್ನ ತೂಣದ ಆಣ ಲೆಕ್ಕ ದಯವಿಟ್ಟ ಈಶ್ವರ ದೇವರ ಪಂತಿರತ್ತ ನಾನೊಂದು ದಿನ ಆಣಾಯರ ಉಂಡು ಐದು ಬುಕ್ಕಯ್ಯನ್ನ ಬಿಡದೆ ಆಯ್ನ ಕೌಸವಿ ಆದಿ ಜನ ಆಣ ಜೋಕುಲಿಗೆ ಜನ್ಮ ಕೊಡ್ತಾರೆ ಇಲ್ಲೆಲ್ಲ ಜೋಕುಲು ದಿಂಜಿ ದಿನ ಸಂಸಾರ ಪ್ರಜಾವತ್ಸಲೆ ಅದು ಬದುಕೊಂದುಲ್ಲೇ ಏರಿಗೆ ಈ ದೋರಡುಪ್ಪುನ ಇರ್ತೆಯ ಅಂದ ಕಾಪಣೆ ಏರಿನಿ ಬಾಕಿಲ್ ಬಾಕಿಲ್ ಕಾಪಿರ ಹೋಪುಣ ಅಂಚಿಂಚಿ ಈ ಜಾಂಡಲ ಕಾಪು ಗುದ್ದು ಕುಳ್ಳು ಕಾಪುನ ಎಂದತ್ತು ಬಾಕಿಲು ಪುನಯೇ ಪುಣೆ ದಾನ ಬತ್ತ ಇಡೆ ಯಾನ ಬರೋದು ಬರ್ತೀನಿ ಅತ್ತ ಬರ್ಪುಲೆ ಕಾತ ಎಂಚಿನ ಅಡಿಯ ಕಣಿಕ್ಲೆ ತಾಯಿಗೆ ಈ ನಮ್ಮನೆ ಪುಡೇರುವ ಇಂಜಿ ತಾಳ ಬೇಲೆ ಮತ್ತು ಜಂದು ಪಂಡ್ರ ಅಲ್ಲಿ ಐಕ್ ಇಂಚನ ಆ ತಗೊಂಡ್ಪೇರು ಆಯ ತನಿಕ್ಕಲ್ ಎದುರುಗೊಂಡಲ್ಲ ಮೆದುಕು ಹೇಳ್ಪೇರು ಐಕ್ ಕೆಲವರು ಬೇಲೆ ತಗೊಳಂಚನೈತೆ ತನಿಕ್ಕಲು ಬಂದಾಗ ಪುಡೇರು ನಿಟಿ ಹೋಯ್ ಬುಕ್ಕ ಸುದ್ದಿ ಪೂಜಾಕ ಅಂಚನ ಎನ್ನೆ ಎದುರು ಯಾನಂಚತ್ ದೂರ ಮಲ್ಪುಡು ನಿನ್ನ ದಾಲ ಮಲ್ಪೂಜಾ ಯಾರು ಹೇಳ್ತು ಮಲ್ಪ ಬಾಕಿ ಬೇಲೆ ಸತ್ಯದ ನಿಕ್ಲೆ ಯಾನೂರರು ಬಾಕಿದಾಗ ತೀರ್ಜಿಲ್ಲ ಅನ್ಬೋದು ಮಲ್ಪು ನಮ್ಮ ಬೇಲೆ ಮಲ್ಪುನ ಮುಖ್ಯ ಎಲ್ಲೇ ದಾನಿಗೆ ದಾದಲ್ಲ ನಮ್ಮ ಪುದರ್ ಪಂಪುಳೆಕ ದಾದಲ್ಲ ಅವು ಜೀವನಡು ಒಂಜಿ ಮದಿಮೇನ ಬಾಕಿದ ಬುಡು ಯಾಪ ಎಂಚ ಆಪುನಿ ನಿಕ್ಕೆ ಊರ್ದ ವಿದ್ಯಾಡು ಪೂರ ಕೆಲಸ ತೀರಂಜಿ ತೂದುದಲ್ಲ ಅಮ್ಮ ಹಾಲನ್ನು ಪಂತೊರ್ನಾತ್ ತೂಕ ಬರ್ಪುರ ತೂಕ ಎಂಗ ಅಮ್ಮೆ ತೀರುಬಯಕ ಈರೆತ್ತ ರಾಜೇ ಬರ್ಪುರೆ ಅಮ್ಮೇರ್ ಲೆಕ್ಕ ರಾಜ ಪ್ರತಿಪಕ್ಷ ದೇವತ ಅಯ್ಯೋ ರಾಜ ಪ್ರತ್ಯಕ್ಷ ದೇವತ ಅಂಚಂಜ ಅಮ್ಮನ ಜಾಗಡೀರಿದ್ದಾರ ಈರು ಪಣಂದೆ ಮದಿಮೆ ಎಲ್ಲ ದಾನ ಅಣ್ವೇರಿ ಆ ದನಿಕ್ಲು ಪಣಂದೆ ಮದಿಮೆ ಮಾರೆ ಮಂಡಸ ಮಂಡ ಅಂದ್ಕೇನೇರು ಅಂಚಾತ ಅಂಚೆ ಅಂಚಯ್ಯ ಆತಿಜ ತೂಕ ಬರ್ಪುರ ತೂಕ ಬರ್ಪೆ ಸವರಿ ನಾನು ಮದಿಮೆ ಹೊಸತ್ತು ಬರಡೆ ಈ ವರ್ಷ ಬರ್ಚವ್ ಹೊಸ ವರ್ಷ ಬರಡೆ ಈ ವರ್ಷ ಬರ್ಚಿ ಹೊಸತ್ತು ಬರಡ್ವಣ್ಣೆ ಪೊಣ್ಣಲ್ಲ ಹೊಸತ್ತು ಅಂಚತ್ಯ ಅಂಚ ದನಿಕ್ಲ ನಾನು ಏಪಲ್ದಲ್ಲಿ ನೀನಿಲ್ಲ ಆನೆ ಬಾಕಿಲ್ದಿತ್ತೆ ಇಪ್ಪುನಾಗ ಒಂಜಿ ದೂರ ಹೊಡ್ದು ಒಂಜಿ ಗಡ್ಡದಾರೆ ಒಂಜಿ ಎಲ್ಲಿ ಇಂಚಿನ ಹತ್ತು ಬೇತ ಮಲ್ಲ ಮುಂಡ್ ಗಾಸ್ ಮಾತಾದಿ ಒಂದು ವೈದ್ಯ ಮುಂಡ
ಮುಂಡಾಸಿ ಮುಂಡಾಸದಿ ಒಂದು ವೈದ್ಯ ಯಾನ್ ಎನ್ನ ಬೇಲೆ ಮಲ್ಪೊಡ ಇಜ್ಜ ಮಲ್ಪೊಡು 10 ವಿಚಾರಣೆ ಅಲ್ಪೊಚ್ಚ ಸರಿ ಯಾನ್ ಮುಟ್ಟ ಇಂಚ ತೂಪೆ ಮೂಳು ಬಂಜಿದಲ್ಪ ಒಂಜಿ ಇಂಚ ಜನಿವಾರ ಬ್ರ ಮಾಡಂದಿ ದತ್ತ ಪುಗೆಲ್ ಹಿಡಿದು ಬಲತ್ತ ಪುಡೆಕ್ ಜನಿವಾರ ಅಂಚೆ ಅಂದಾಜಾಂಡು ಬಟ್ರೆ ಆದಿಪ್ಪು ಅಂಚೆ ಜನಿವಾರ ಪಾಟ್ನಗಲ ಪೂರ ಬಟ್ರಿಂದ ಭಂಡ್ರಾಪುಜಿ ಕೆಲವು ಊರು ಪೂರ ಗುಯಲ್ ಪತ್ಯರ ಬಲ್ಲಿ ಪಣ್ಣಗಲ ಬಾಕಿ ನಕಲ್ ರೂಲ್ ಪಾಡೋನ್ ಮೇರು ಈ ಮೇರು ಬಟ್ರಿಂದೇ ಗೊತ್ತಾ ನನಕ್ಕೆ ಅದು ಮೇರು ಪಾತೇರ್ನಂಗ ಒಂದು ಅಂಚನೆ ಪಾತೇರಿ ಮನಲ್ಲ ಪಾತೇರಿ ನಮ್ಮ ಬಟನಗಳು ಪಾತೇರಿ ಎಡ್ಡ ವಿಷಯ ಪಾತೇರ್ವೆ ದೊಡ್ಡ ವಿಷಯ ಪಾತೇರಿ ನಂಚೊಂದು ಚೂರು ಅದು ಹೆಂಗೆ ಕೊಂಚಿ ಬೆಚ್ಚಂಡಾರ್ದ ಈರೇನು ಆಯಂಬಿ ಎಂದು ಬನ್ನಿ ತನಿಖಲೆ ಏನಾನು ಏಕವಚ ನೋಡಿ ಹೌದಾ ನನಗೆ ಎಂಕು ಬೆಚ್ಚಂಡು ಬುಕ್ಕ ತೂನಗ ಕೇನ್ನಗ ಈರೇನ ಅಂಚ ಪನ್ನೀರ ಬಾರಿ ಮುಟ್ಟದ ಕಾರಣ ಉಂಟು ಅವು ಇಂಚಿನ ನಿಕ್ಲು ಒಟ್ಟಿಗೆ ಕಲ್ಕದ ನಗೆ ಎಲ್ಲಿ ಎಪ್ಪನಾಗ ಕಲ್ಕದ ಬರೋ ಕಲ್ತದ ಎಲ್ಲಿ ಎಪ್ಪನಾಗ ಈ ಕಲ್ಕದ್ರೆ ಬಣ್ಣಗ ತಾನೆ ಗುಂಡಿ ಕೂರ್ತಾರೆ ಬಂದು ಬರೋ ಮತ್ತ ಒಂದು ಮುಲ್ಪ ಗುರುಮಟ್ಟೊಟ್ಟು ನಿಗ್ಲು ಒಟ್ಟಿಗೆ ಐಗುಲ ಮಟ್ಟೊಟ್ಟು ಒಟ್ಟಿಗೆ ಇತ್ತನಾಗೆ ಅಂದ ಅಂಚ ಪನ್ಪುಣ ಜನ ಪನ್ಪಿನಿ ಬುಕ್ಕ ಕೆಲ ವಿಷಯ ಪನ್ಪಿ ಬಿರಾನೇರು ಪೂರ ಉಂಡತ್ತ ತೀರಾ ಉಡ್ದು ಏರೆಲ್ಲ ಆರ್ಮೇರ್ ಬರ್ಬಿಡ ಕ್ರಮಜ್ಜಿ ಅಕಲ ಹೆಚ್ಚೆ ಮುಂಡ ಅಕಲ ಅಮ್ಮೇರೇನೆ ಆರ್ಮೇರದ ಮನ್ಪುಜೆ ಅಂದಾದ ಅಂದಾದ ಅಕಲ ಬಾಸೆಡ್ ಪೂರ ಅಂಚ ಆಯ್ಮಿ ಅಕಲ ಒಂಜಿ ಇಂದೋ ಕ್ರಮ ಅಂದ ಬೇರೆ ಬಕ ಅಬುಯನು ಕೇಳಿ ಬುಕ್ಕ ಒಂಚೂರು ಸಮಾಧಾನ ಅಂಡಿ ನಿಗ್ಲು ಒಟ್ಟಿಗೆ ಇತ್ತನಾಗಲ ಆದಿಪ್ಪು ಬುಕ್ಕ ಕೆಲ ವಿಷಯ ಪಂಡೇರಿಗೆ ಬೆಚ್ಚಾಡ ಈರು ಗುರು ಮಟ್ಟೊಟ್ಟು ಬಾರಿ ಉಪದ್ರ ಮಾಡ್ತಾ ಇಂತಾರಿಗೆ ಎಲ್ಲಿ ಅಪ್ಪನಾಗ ಏರಿಗೆ ಈ ಜೋಕ್ಳಿಗೆ ಮಾತ ದಾಯ್ತಿಗೆ ಈರು ಕೆಲ ಮತ ಎಲ್ಲಿಯ ಜೋಕ್ಳಿ ಮತ ಹಾಕೊಂಡಿತ್ತಾರಿಗೆ ಬೊಕ ಗುರುಕುಲ ನಡೆ ದೂರು ಬೋನಾಗ ಮೇರು ಸರಿ ಮಲ್ತು ಇಂತನಾಗೆ ಐನು ಪುರ ಬಂಡೆ ಬೊಕ ಈ ಕಲ್ಪನಿಟಂತೆ ಬಿರೋಗೆ ದಡ್ಡೆಗೆ ಅಂಚಲ ಬಂಡೇರ ಬಂಡೇರಿ ಬಾರು ಬೊಕ ಅನ್ಪಿನಿ ಗುರುಕುಲ ಕೇಳಿಗಿರಿ ಬೆಬ್ಬೆ ಬೆಬ್ಬೆ ಅಪ್ಪಂದ್ರೆ ಬಿರಾವ್ರದ್ದು ಹೊಂಡು ದೂರ್ಪಣಗೆ ಯಾರು ಈರೈನು ಹೊಂಡು ಸರ್ತಂತ ಅಂತಾಗ ಐನು ಪುರ ಈ ನಂಬ್ಯಾಡ ಎಬೇ ಮರ್ಲಂಕ್ ಎಂಗೊತ್ತು ಈರು ಏತು ಬಾತೇರ್ಪಾರ ಈರೆಗೆ ಏತು ಗೊತ್ತು ಈ ನಂಬುದು ನಾಡ ಮೂಲ ಬತ್ತು ಬಂದ್ಬಿಡದೆ ವಿಷಯ ಪುನೌಳಿ ಬೊಕ್ಕೊತ್ತು ನಂಬೇರು ಮಾತು ಮಾತ ಬುಗಾಡ್ತಿಂದೆ ಎನ್ನಂತ ಜಿಂಬೇರು ಓಲೋ ಅಂತ ಇತ್ತೆ ಸಂಗ್ರಹ ಹುಟ್ಟಿದಾಡ್ತೀರಿ ಹಿಂದಿ ಕೆಲವರು ಪುಲ ಇಂತ ಕಾರ್ಯಕ್ರಮ ಇಜ್ಜಿ ಎಂಕ್ ಇಂದು ಏನ ಅಂಚಿನ ಮಲ್ಪವೆ ಏನ್ ಮಗಳನ ಮದಿಮೆ ಮಲ್ಪವೆ ಏನ್ ಮಗನ ಅಂದು ಮಲ್ಪವೆ ಏನ್ ಇಲ್ಲು ಕಟ್ಟವೆ ಏನ್ ಈ ಎಂಚಿನ ತೋಜಾವಣಿಯ ಮಗನ ಅಂದು ಮಲ್ಪವೆ ಎಂಚಿನ ಅಂಚಮ್ಮಣ್ಣಂದು ಈ ಮಲ್ಲ ಮಲ್ಲ ಅಕಲಂಡಿ ಪೋತು ಈರು ದೇವೇರ ಅಣ್ಣ ಈ ರಂಚ ಅವು ಬಾಕಿಲ್ದಾಡ ಬಾಕಿಲ್ ಇತ್ತನಾಡ ಮಲ್ಲ ಜನ ಅವ್ರು ಅವ್ರು ಗೊತ್ತುಂಡ ಭಯಂಕರ ಎಲ್ಲ ಹೆಚ್ಚಿನ ಅಂಶ ಉಳ ಇರ್ತನರಿ ತಾಳ ಗೊತ್ತಿತ್ತು ಬಾಕಿಲ್ ಮಂಗೆ ಹೇಳ್ಬಿಡಿ ಪಂಡದ ಉಳ ಇಬೋದು ಬುಕ್ಕ ಆರು ಬುಕ್ಕ ಬರ್ತೀವಿ ಸರ್ತಿ ಮಲ್ಪೊಡೊಂದು ಜೀತನಕ್ಲ ಆಪಿರ ಮಂಗೆ ಆಪಿರ ಹಿಂಗ ಅಂದ ಜಾತಲ್ ಬುಕ್ಕ ಉಳ ಇಬೋದು ಉಳ ಬುಕ್ಕ ಬತ್ತನಿಗಳೈತೆ ಅಂದ ಈರು ಏರನ್ನೆಲ್ಲ ಬಜ್ಜಿಗೆ ಇಟ್ಟು ಕಳಪುಡು ಬಾರ ಇತ್ತೆ ದಿಂಜ ಕೊರ್ರ ಏಳು ತೆನ್ಮಣದಲ್ಲ ಕೊರ್ಪಾರ ಈ ಅಂದಾತ ಹೆಂಗ ಅವು ಗೊತ್ತುಂಡು ಈ ರೀತಿ ಕೊರ್ಪಾರ ನಿಗ ಅಂತ ಗೊತ್ತುಂಡು ಈರೆಗಿದಲ್ಲ ಒರಿಯಂತೆ ಈರು ಬುಕ್ಕೊರಿಯ ಕೊರಿಯ ದೀವನಂತೆ ಕೊರ್ಪಾರ ಸುಮಾರು ಜನ ಬರ್ಪೇರತ್ತ ಒರಿಯಾಗೆ ಕೊಂಡಾಪುಡ ಒಂತಲ್ಲ ಉಳಾಯಿ ದೀದೆ ಎತ್ತಂದು ಪೋಯಿನೇ ಕೂಡ ಬಂತೆ ಇಂಚಿನದ ಈ ಕಡೆ ತಿಕ್ಕೊಂಡು ಬರ್ಪುಂಡೆತ್ತ ಅಂದ ಈರು ಅಂತೆ ಉಳಾಯಿ ದೀದೆತ್ತ ಬುಕ್ಕೊರಿಯ ಕೊರ್ಪುಣಿ ಬೇಂಡ ಉಳಾಯಿ ದೀಪುಂಡೆ ನಾನೂರಿಯ ಕೊಡ್ರೆ ನಾನೂರಿಗೇನು ಜನ ಅಂದಿಯ ಮತ್ತೆ ಒರಿಯ ಕೊಡ್ದು ಬುಕ್ಕೊರಿಯ ಕೊಡ್ತೀನಿ ಅಕ್ಲ ಅಪಪ್ರಚಾರ ಅಂಚೆ ಬಹುಶಃ ಈ ಭಟ್ರು ಈ ಬ್ರಾಹ್ಮಣರು ಜನರು ಹೊಡ್ನಾರು ಅದನ್ನು ಇಲ್ಲಲ್ಲಿ ಮಲ್ಲ ಕಾರ್ಯಕ್ರಮ ದೀವು ಅಂತ ಹೇಳಿ ತೋಜು ಅಂಚದಲ್ಲ ಇದ್ದಂತೆ ಬರೆಪ್ಪ ಅದೇ ತೊಗೊಂಡ್ಕೊಂಡು ಮುನಿ ಅದನ್ನ ಮುಂಚೆ ತೂನಾಗ ಗಡ್ಡ ಮತ್ತ ಕಟ್ಟೊಂದೇರು ಕಟ್ಟೊಂದೇ ತಾವು ಬಿಡ್ತೀನಿ ಅದಕ್ಕೆ ಮುಂಚ ಗಡ್ಡ ಉಂಟು ಈರೇನು ಒಂಜಿ ಎಲ್ಲಿ ಹಸಾರ ಮಲ್ತು ಬಾತೇರಿ ಪೋದ ಪಣ ಯಾನಿ ಬರ್ತದೆ ಎಂಚಿನ ಪುದಾರ್ ಬಂಟೇರಪ್ಪ ಡ್ರೋನ್ ಎಂದು ಡ್ರೋನ್ ಎಂದು ಡ್ರೋಣಿ ಎಂಚಿನನ್ನೇ ಬರ್ಬೋದು ದ್ರೋಣಿ ದ್ರೋ ಆರಿಗೆ ಈರ್ನ ಒಟ್ಟಿಗೂ ಚಪಾತಿ ಆದಿತ್ತನಾರಿಗೆ ಸಹಪಾಠಿ ಆದಿತ್ಯನಾರಿಗೆ ಶಬ್ದನು ಪಂಡು ಕೊರ್ಪೇರಿ ಗೊತ್ತಾಗಲಿಲ್ಲ ಆದಿತ್ಯನಾರಿಗೆ ಅಂಚ ಈರೇನು ತೀಯರಂದು ಬೌದಿರು ಬುಡ್ರೋಡ ತಾದಾಡ್ಕೊಡು ಅಂದ ಯಾರು ಉಳೆ ಬರ್ರಪ್ಪ ಏನು ಚೂರು ಆಲೋಚನೆ ಮಾಡ್ತಾರೆ